Hi guys, welcome to our YouTube channel. ಎಂಚೊಲ್ಲರ್ ಮಾತೆರ್ಲ ಯಾನಂತೂ ಮಸ್ತ್ ಹುಷಾರುಲ್ಲೆ. ಪನೊಂದು ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ನಮ್ಮ ದೂರ ಇತ್ತೆ ಪೋಪುನು ಬಾಬು ಎ.ಟಿ.ಎಮ್ ಕಾಸ್ ದೆಪ್ಪರ ದೊಡ್ಡನಡೆ ಪೋವೊಂದುಲ್ಲ. ದೊಡ್ಡನಡೆಗ್ ಒಡೆಗ್ ಬಾಬು ದೊಡ್ಡನಡೆಗ್ ಪೋವೊಂದುಲ್ಲ. ಹಾಯ್ ಗಾಯ್ಸ್, ದಾದ ಪಂಡ ಎಂಕುಲು ಇನಿ ಬೇಗ ಬೊಲ್ಪುಗು ರೆಂಜಾಳಗ್ ಪಿದಡಿಯ ಯಾನ್ಲ ಬಾಲೆಲ ಎ.ಟಿ.ಎಮ್ ಡ್ ಕಾಸ್ ಕೆಪ್ಪರೆ ಇತ್ತಿನ ಗೆತ್ತುದು ಬಸ್ ಟ್ ಪಿದಡಿ. ಕಾರ್ಲರ್ದ್ ರೆಂಜಾಳಗ್ ಬೊಲ್ಪುಗು 8:45 ಬಸ್ ಇತ್ತ್ಂಡ್. ಅಂಚ ಬಸ್ ಟ್ ಕುಲ್ಲಿಯ ಮೂಲು ಎದುರುಡು ಒಂಜಿ ಆರ್ನ ಜೋಕುಲು ಉಲ್ಲೆರ್ ಅವು ಎನ್ನ ಅಣ್ಣೆ ಅಂಚ ಉನ್ನ ದೊಡ್ಡಮ್ಮನ ಮಗೆ ಆಯೆಲ ತಿಕ್ಕಿಯೆ ಅಂಚ ಒಟ್ಟುಗು ಪೋಯ. ಬೊಕ್ಕ ಎಂಕಲ್ನ ಊರುದಲ್ಪ ಜೋಡುಕಟ್ಟೆದುಲಾಯಿ ರೋಡ್ ಸರಿ ಮಲ್ತೊಂದಿತ್ತೆರ್ ಅಂಚ ಮೂಲು ಪೂರ ಫುಲ್ಲ್ ಧೂಳು ಆವೊಂದಿತ್ತ್ಂಡ್ ಅಂಚ ಮೂಲು ಎದುರು ಪೂರ ನೀರ್ ಪಾಡೊಂದಿತ್ತೆರ್. ಸೀದಾ ಗ್ರೂಪ್ ದಲ್ಪನೆ ಜತ್ತಿತ್ತೆ ಬೊಕ್ಕ ಅಲ್ಲ ಅಂಗಡಿ ಪೂರ ಪೋದು ಜ್ಯೂಸ್ ಪೂರ ಗೆತೊಂದು ನೆಕ್ಸ್ಟ್ ಅಲ್ತುರ್ದು ಎಂಕಲ್ನ ಇಲ್ಲಗ್ ಬರ ದೂರ ಆಪುಂಡತ ಅಂಚ ರಿಕ್ಷೊಡು ಬತ್ತೆ ಯಾನ್ಲ ಅಮ್ಮಲ ಬಾಲೆಲ. ಎಂಚಿನ ದೊಂಬು ಇತ್ತನ ದೊಂಬು ಅಂಚಿನ ಬೋಲು 10 ಗಂಟೆ ಈರೇ ಗೊತ್ತಾಗ ಇದು ಇಚ್ಚದ ಅಂಚ ಅದು ಗೊತ್ತಾಗುತ್ತೆ. ಒಂದು ಒಂದೇರ್ಲಿಲ್ಲ ಬಾಬು, ಒಂದೇರ್ಲಿಲ್ಲ. ಆ ಪೋದು ಬೂರ್ದು ಮಣ್ಣು ಆಡ್ಪಲ್. ಏರ್ನ ಅಚ್ಪ. ಏರು ಏರ್ ಕೊರ್ನೇಳು. ಕೆಲವು ದಿನರ್ದ್ ಬೊಕ್ಕ ಎಂಕಲೆ ಇಲ್ಲಗ್ ಬತ್ತಿನಿ ಯಾನ್ಲ ಬಾಲೆಲ. ಇಲ್ಲ ಪೂರ ಇಂಚಿನ ಇಂಚ ಆದಿತ್ತ್ಂಡ್. ಬೊಕ್ಕ ಚಪಾತಿ ಕೈಪರ ಬಂದೆರ್. ಹಾಯ್ ಗಾಯ್ಸ್, ದಾದ ಪಂಡ ಹಲವು ದಿನಗಳ ನಂತರ ಎಂಕಲ್ನ ಇಲ್ಲ ಬೈದೆ. ಅಂಚ ಪೊಪ್ಪ ಹುಷಾರಿಜ್ಜಾಂಡತ ಅಂಚ ಅಡ್ಮಿಟ್ ಪೂರ ಮಲ್ತುದು ಲೆತ್ತೊಂದು ಮುಖ್ಯನ ಅಂಚೆ ಪೋದಿತ್ತೆ. ಅಂಚ ಇನಿ ಬತ್ತಿತ್ತೆ ಗ್ರೂಪ್ದ ಕಾಸು ಕಟ್ಟಾಗ್ತಾನತ ಅಂಚ ಬತ್ತದೆ. ಚಪಾತಿ ಮಲ್ತೊಂದುಲ್ಲೆ. ರಾಶಿ ಆತನಿಲ್ಲ ಪೂರ ಅಲ್ಪ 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 ಬೊಕ್ಕ ತಿಕ್ಕ. ಹಾಯ್ ಮಲ್ಪ್ಲೆ, ಹಾಯ್. ನಮ್ಮ ದೂರ ಬೈದಿನಿ ಬಾಬು ತಾತನ ಅಡಿಗೆ ಪಲ್ಲೆ. ತಾತ ದೊಡ್ಡ ದೊಡ್ಡ ಮುಲ್ಲ ಹೇರ್ ಸ್ಟೈಲ್ ಏನು ಮಲ್ದಿನಿ, ಎಂಚಾತೆ ನನ್ ಕಮೆಂಟ್ ಮಲ್ಪ್ಲೆ ಗೈಸ್. ಅಲ್ತೆ ಮೀದು ಬತ್ತೀನಿ ಅಮ್ಮ ಏನ ನೀರು ಪಾಡ್ಬೋದು. ಇಲ್ಲ ಎಡ್ದು 2 ಗಂಟೆ ಪಿದಡಿಯೆ. ಅಂಚ ಪಂಡ ರಡ್ಡ್ ಕಾಲ್ ಕಲ್ಪನೆ ಇಲ್ಲದಲ್ಪ ಬಸ್ ಬರ್ಪುಂಡು. ಸೊ ಅಂಚ ಎನ್ನಮ್ಮ ಎನ್ನನ್ ಬುಡ್ರ ಬತ್ತಿತ್ತೆರ್ ಎನ್ನಲ್ಲ ಬಾಲೆಲ್ಲ. ಪೊಪ್ಪ ಬರ್ರ ಆಯ್ಜಾರೆ, ಹುಷಾರಿಜ್ಜತ. ಬೊಕ್ಕ ಲಾಸ್ಟ್ ಬಸ್ ಬನ್ನ ಬನ್ನಗ ಅರ್ಧ ಮುಟ ಬತ್ತೆರ್ ಆರ್ಲ. ಎಂಕುಲು ಇತ್ತೆ ಇಲ್ಲಡ್ದು ಜಾರ್ಲಾಗ್ ಪಿದಾಡ್ನಿ. ಸಾಕಾಂಡ್ ಬಸ್ ಅಲ್ತನೆ ದೊಂಬುಡು ಬಲಿ ಬರ್ಪುಂಡು, ಸಾಕಾಂಡ್. ಪೊಪ್ಪನ್ ತೂವರೆ ಬತ್ತಿತ್ತ. ಬೊಕ್ಕ ನನ ಎಲ್ಲ ಕೋಲ ಉಂಡತ್ತ, ಅಪಗ ಬರ್ರ ಪಂಡೇರು. ಕುಲ್ಲೊಡಂದೆನ್ನಿನಿ ಮಾತ್ರ ಕುಲ್ಲರ ದಾದನ ದಾದನ ಒಂಥರ ಫೀಲ್ ಆಂಡ್. ಅಂಚ ಪಿದಾಡ್ನಿ. ದೊಂಬಾಂಡ್. ಇತ್ತೆ ಬಸ್ ಬರ್ರಾಂಡ್, ತೂವೊಡು ದಾದ ಆಪುಂಡಂದ್. ಸಾಕಾಂಡ್. ಬೊಕ್ಕ ದಾದ ಪನ್ಪುನ ವನಸ್ ಮಲ್ದಿಜಿ, ಚಪಾತಿ ತಿಂದು ಪಿದಾಡ್ನಿ. ನನ ಮೀನು ಪಂಡೆರ್ ಮಾರ್ರೆ, ಅವು ಮೀನು ತಿಂದಿತ್ತೆ ಎಂಕ್ ಬಂಜಿ ಬೇನೆ ಸ್ಟಾರ್ಟ್ ಆವೊಂದುಂಡು. ಎನ್ನ ಮೊಬೈಲ್ ದಾದನ ಕ್ಯಾಮರಾ ದಾದನ ಉಂಡು. ಉಂದು ಗೊತ್ತಾ? ರಮ್ಟನ್, ರಮ್ಟನ್ದ ಗಿಡ ರಮ್ಟನ್. ಕೆಲವು ದಿನ ಆಂಡ್ ವೀಡಿಯೋ ಮಲ್ಪಂದೆ ಅಂಚ ಇನಿ ಮಲ್ತೇನೆ. ನಂದಳಿಕೆ ಪೋದಿತ್ತೆ ಅಲ್ತ ವೀಡಿಯೋ ಮಲ್ದಿತ್ತೆ ಮಾತ್ರ ಅಪ್ಲೋಡ್ ಮಲ್ಪರ ಆಯ್ಜಿ ಅವು ಡಿಲೀಟ್ ಆತನ್ ವೀಡಿಯೋ ಅಂಚಲ ಕಲ್ತಲೆ. ಅಕ್ಲೆಂತಲೆ ಬಸ್ಸಿಟ್ ಬನ್ನಗ ಎಂಕಲ್ನ ಬಾಲೆಗ್ ನಿದ್ರೆ ಬತ್ತುಂಡು ಅಂಚ ಅಲೆನ್ ಬೊಕ್ಕ ಜಕ್ಕೆಲ್ಡ್ ಪತೊಂಡೆ ಬೊಕ್ಕ ಅಲ್ತಿರ್ದ್ ಎಂಕ್ ಬ್ಯಾಂಕ್ ಪೋರೆ ಇತ್ತುಂಡು ಬ್ಯಾಂಕ್ ಪೋದು ಅಕೌಂಟ್ ಕಾಸ್ ಪಾಡ್ದ್ ಬೊಕ್ಕ ಎಂಕುಲು ಐಸ್ ಕ್ರೀಮ್ ಶಾಪ್ ಗು ಪೋಯ. ಯಾನ್ ಬಾಲೆ ಚಿಕ್ಕಮ್ಮ ಚಿಕ್ಕಮ್ಮ ಕಾರ್ಲ ಬತ್ತಿತ್ತೆರ್ ಎಂಕ್ಲೆನ್ ಲೆತೊಂದು ಪೋರ. ಸೊ ಅಂಚ ಬೊಕ್ಕ ದಾಲ ಅಂಚ ಪಂಡ ಶೆಕೆಕ್ ಐಸ್ ಕ್ರೀಮ್ ತಿಂದ. ನೀರು ಪರ್ ಮೀನು ತಿಂತಾನೆ. ನೀರು ಕೇಳಲ್ಲ ದೆಪ್ಪುಜಿ ಜಪ್ಪು ನೀರು ಬೋಡ ಕೇಳಲೆ ಗೊತ್ತಾ ಒಲಿಗೆ ಜಪ್ಪು. ಬಾಬು ಬೋಡೆ ಜ್ಯೂಸ್ ಬೋಡೆ. ಬಡೆ ಬಾಬು ಬಾಬು ನೀರು ಕನ್ನಡ. ಬತ್ತಲೆ ಅವು ಬತ್ತಲೆ ಲೋಟ. ಕನ್ನಡ. ಅಲ್ಲಿ ತಿರ್ಗೋಳು ಉಂತ್ಯ ಈ ನೆಟ್ಟು ಬರೋಡು ಲೋಟೆ. ಹಾಲು ಪೂರ ಬರ್ಕೊಳ್ಳಲ್ಲ ಅವಳು ಆನತೆ ಅಣ್ಣನ ಅಂಗಡಿಗೆ ఆయన ಸಾವಿರ ಆ ಪೊಣ್ಣುಳ್ಳತಿ ವಿದ್ಯಾರ್ಥಿ. ಪಲ್ಯ ಯಾವ ಅಲೆ ಯಾವ ನೀರು ಬರ್ಲಿ. ಅದೇ ಕೊಲ್ಲಂತೆ. ಬರ್ರಿ ಈಚೆ ಬರ ಒಯ್ಪು ಅಂತ. ಇತ್ತು ಇತ್ತು. ಒಯ್ಪ್ಯಾ. ಆತ್ಯಾ. ಕೊಡು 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 ಒಯ್ಪು ಕೊಡು ಒಯ್ಪು. ಐಕ್ಲೆ ಬಿತ್ತೆ. ಹಾಯ್ ಬಾಬು. ಹಾಯ್ ಬಾಬು. ಹೆಂಗೆ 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 ಹೆಂಗು? ಅಮ್ಮ ಜ್ಯೂಸ್ ಕೊಡೆ. ಹಾಯ್ ಬಾಬು. ಅವ ಅಮ್ಮ ಪರ. ಒಂಜಿ ಈ ಬರ್ಲಿ ಒಂಜಿ ಬರ. ಪಲ್ಲೆ ಅವ ಅಮ್ಮ ಪರ ನೀ ಪರ್ಲೆ ಪರ್ಲೆ ಅವನು ಹೋಗ್ತಾನೆ ಇದೆಯಾ? ಹೋಗ್ತಾನೆ ಇದೆಯಾ? ಏನಕ್ಕಾರ the ಆ ಕೊರ್ಲೆ ಅಬ್ಬಾ ಮೆಲ್ಲ ತಿನ್ನಿಯಾ. ಬಾಬು ಬೊಕ್ಕ ಅಲ್ತಿರ್ದು ಸೀದೆ ಎಂಕಲ್ ಇಲ್ಲಾಗ ಜಾರ್ಲಾಪಿದಾಡಿಯ ಇಲ್ಲಾಗ ಪಿದಾಣ್. ಬಾಬು ಉಪ್ಪದ ಬಡಿ ಓಡಿ ಅಯ್ಯೋ the ಶೇ. ಅಯ್ಯೋ ದ್ಯಾವರ ಬ್ಯಾನೆ. తాత ఏం చెప్పు? తాత ఏం చెప్పు? ಅಜ್ಜ ಎಂಚಿ ಗೊತ್ತಿನ್ಯಾ ಅಜ್ಜ? ದಾಲ್ ಪೋಪುನೆ ತಿಂಡೆಲೆ. పులి అలే, పులిలా పులియా ఎక్కడ తెತ್ತొందులే నాడు. ಅವು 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 ಎಡ್ಡೆ ಉಂಡು ಅವು ಪೊಚ್ಚು. ತಿಲ್ಲೆ ಬಾಬು. ಇಂದಾ. ಅಡೆ ಪೋ ತಾತನಡೆ. ಅವು ಲಾಯ್ಕು ಮೇನೆ ಪುಲಿ ಚಾಟ್. ಐಕ್ ಒಂದು ಪಾಡೋಡು ಉಪ್ಪು ಬೊಕ್ಕ ಮುಂಚಿದಡಿ ಕುರ್ತು ಪಾಡುವೆರತ ಹಾಲು ಕಾಪುಂತುಲೆ. ಅಂಚೆನೆ ಬರದು. ಪುಲ್ಚಟ್ ಅಲ್ಲೇ ಆಲ್ದಾದ ಅಲ್ತಲ್ಲ ಅಲ್ಲೇ ಜುಂಬಲೆಗೆ. ಕುಳಂತೆ. ಎಕ್ಸ್ಪ್ರೆಷನ್ ಅಲ್ಲ. ಕುಳಂತೆ ಪುಲ್ಚಾಟ್. ಅಲ್ಲ, ತೀರ್ತು. ಪುಲ್ಚಾಟ್ ಕಲ್ಲು ಬುರಾಯ್ತು. ಅಲ್ಲೇಗೆ ಹೋಗಲ್ಲ, ಪೂರ ಪುಲಿ ಪುಲಿ. ಬೇಬಿ. ಶೋಕುಂಡು ಪರ್ಂದುಂಡು ಲಾಯ್ಕ್ ಆಪುಂಡು. ತೀರ್ಥ ಬೂಡ್ದು ನಂದು. ಕಣ್ಣುಡು ಬೂರ್ದು ನಾನು ಪುಕ್ಕನಕಲ ಉನ್ನತೆ ಉಪ್ಪು ಎಕ್ಕಡ ಪುಲ್ಚಾಟ ಎಂಗ್ ತಿಂದ ಕೈಪುಕಲಾಯ್ಕೊಂಡು. ಮಲ್ಲಾರು ವರ ಪಂಡೇರು ನಿಖಿಲ ಅಮ್ಮಗ ಅಮ್ಮೆ ಪನ್ಪುನ ಆಬಗ ಆಬ ಪನ್ಪುನಕ್ಕ. ಐಕ್ ಅಜ್ಜ ಸಾಹೇಬ್ ಮಗೇನ ಅಂಚ ಪಂಡ ಏನಿಗೆ ಅವ ಲೀಲಾ ಅಂಚೆನೆ ಆಬ ಅಮ್ಮೆ ಅಕಡೆ ಜಾತಿ ಏನಂದು ಗೊತ್ತಿಜ್ಜಿ. ಒಂದು ಲೀಲಾ ಇಪ್ಪುಜಿ ಪನ್ಪುನಿ ಜಾತಿ ಇಂಚೆನಂದು. ಐಕ್ ಅವು ಕೋಲ ಕಟ್ಟಿರುತ್ತೆ, ಅವು ಜಾತಿಯೇ. ನಲ್ಕೆಲಕ್ಕ. ಅಂದ್ ಐಕ್ಲೆ ಗೊತ್ತಿಜ್ಜಿ ಜೋಕ್ಲೆ ಐಕಲ ಅವು ಜಾತಿ ಅನ್ನು ಲೀಲಾ ಇಪ್ಪು ಇಂಚ ತುಪ್ಪುನಲ್ಲ ಕೋಲ ಕಟ್ಟುನಗ್ಲಿ ಅಡ್ಪುನಿ ಎಲ್ಲ ಎಲ್ ಅವು ಆಪಿಜಿಗೆ ಬಾಬನ ಪಟಲಾಯಿಗಾರ ಎಕ್ಕಡ ಫುಲ್ಲು ತಿಂತಲ್ ಕುಕ್ಕು ಜೋಕ್ಲೆ ಕರಲ್ಲಿ ಬಚ್ಚು ಬಾಬಾ. ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ like, comment, share, subscribe ಮಲ್ಪುನ ಮದಪೊಚ್ಚಿ. Please support ಮಲ್ಪುಲೆ ಪನೊಂದು next video ತಿಕ್ವೆ. Take care, bye bye, love you all.